Good morning, welcome back my YouTube channel. ಎಂಕುಲು ಟ್ರಿಪ್ಪು ಪೋರೆಗ್ ಅಂಚ ಗಂಟೆ ರಡ್ಡ್ ಐವತ್ತೇಳು ಆಂಡ್. 3 ಗಂಟೆ ಅಲಾರಾಮ್ ದೀತೆ, 3 ಗಂಟೆ ಲಕ್ಕೊಂಡು ಎಂಕುಲು ಇತ್ತೆ ರೆಡಿ ಆದ್ ಪಜಿರುಗು ಪೋವೊಂದುಲ್ಲ. ಸ್ವಲ್ಪ ಲಿಪ್ಸ್ಟಿಕ್. ದಿವ್ಯಾನಗಳು ಮೋಸ ಮಂದಿರ ಎಂಕಲೆ. ನೋ ಗೈಸ್. 4 ಗಂಟೆ ನಾಲರೆಗೆ ಬರ್ರೆ ಪಂದು 7 ಗಂಟೆ ಅಂಡಲ್ಲ, ನನಲ ಪಿದಾರ್ದು. ಏಪಲ ಲೇಟ್ ಬರ್ಪೇರು, ಕೊಂಚೂರು ಬೇಗ. ಮೋಸ ಮಲ್ತೇರು ದಿವ್ಯಾನಗಳು ಅಂದ್ ಸೂರಜನೆ ಸುಳ್ಳು ಈತ್ ಪಂತೀರ್. ಟೈಮ್ ಸೆನ್ಸ್ ಉಂಡು ಎಂಕಲೆ ಎನ್ನಿಯ ಗೊತ್ತು. ಎಂಕುಲು ನಾ 3 ಗಂಟೆ ಲಕ್ಕುದು 4 ಗಂಟೆ ಪಿದಾರ್ದು ಇಡೆ ಬರ್ನಾಗ 4:45 ಹತ್ತುಂಡು. ಆಂಡ ಮೊಗಲ್ ಪಿದಾರ್ದು ಜೇರು, ಗಾಡಿ 7 ಗಂಟೆ ಬತ್ತೀನಿ. ಪೂರ ರೆಡಿ ಆತೇರು. ಎನ್ನ ನೆನಪು ಮಿನಿ ಬೋರ್ಡ್ ಪೂಜೆಲ ಬೈದಳು ದೀಪ್. ದಿವ್ಯಾ, ಬಕಲೆ ಸಾಕು. ಪಲ್ಲೆ. ಹಾಲು ನೀರು. ದಿವ್ಯಾ, ಬಾಳೆಲೆ ತಗೊಂಡುಲ್ಲ. ದಿವ್ಯಕ್ಕ. ಬೆಲೆ ಬೆಲೆ ದೂರ ಬಾಬು. ಗಾಡಿ ಇತ್ತೆ ಬತ್ತೀನಿ ಏಳಾರೆಕ್ಕು. ಎಂಕುಲಿತ್ತೆ ಗಾಡಿ ಲಗೇಜ್ ದಿವರೆ ಪೋವೊಂದುಲ್ಲ, ಪೂಜೆ ನೆರ್ಪೋಲು. ಎಂಕಲ್ಲ ದನಿ ಬರೋಂದುಲ್ಲೇರು ಟೆಂಗಡ ಕ್ಯಾಡ. ಈ ಚಪ್ಪಲ್ ಕೈತೆ ನಾನು. ಲಕ್ಕ ಮಂಗಲಕ್ಕ ಮಾತ್ರ. ಅದೇಂದ ಉಲ ಇದ್ದೀವಿ ಒಮ್ಮೆ. ಫಸ್ಟ್ ನೈಟ್ ಬೋರ್ಡ್ ಹಾಕಿದಲ್ಲ. ಇದೇನು ಕಪ್ಪು ಮಲ್ಪಾಡ. ದಿವ್ಯಾ, ಸುಸ್ತಾಂಡ? ಉಲ್ಲಾಸ ಆಗುತ್ತೆ, ಕೊಂಚ ನಿದ್ರೆ ಮಾಡ್ತೀನಿ. ಪೂಜಾಗ? ಅದ ಒಂದು ಉಲ್ಲಾಸ ಇದೆ. ನನ್ನ ಮಡಿಕೇರಿ ಎಂತ ಆಯ್ತು ಗೊತ್ತಂತ ಖುಷಿ ಆಗ ನಾನು. ಓಕೆ. ಅಲ್ಪ ಖುಷಿ ತಮ್ಮ. ರಿದ್ದಿ ಕಲ್ಕೊಂತಲ್ಲ, ಜೋರಾತವ್ರು ರಿದ್ದಿ. ದಾನೆ ಬಾಲೆ ಓಯ್. ಬ್ಲಾಸ್ಟ ಮಾಂಪ್ಲೆ ಮಾಂಪ್ಲೆ ಬ್ಲಾಸ್ಟ ಗುದ್ದು ಅಪ್ಪ. ರಿದ್ವಿ, ರಿದ್ವಿ, ಮುದ್ದುಲೆ ಬಾಲೆ ರಿದ್ವಿ. ದಿವ್ಯಾನ ಹೇಳ್ತೀನಿ. ಇಡ್ಲಿ. ಸರಿ ಅದ. ಅದು ಇದೆ ಮಕ್ಕಳ. ನಾವು ಬಾರಿ. ಹಾಂ. ಕಪ್ಪು ಅಂದ್ ಪಿಂಕ್ the ಬಾಡ್ಲೆ. ಎಂಕಲ್ ಅಬ್ಬಿ ಫಾಲ್ಸ್ ಬೈದ, ದೂರ ಬೈದ. ಅಬ್ಬಿ ಫಾಲ್ಸ್ ಬೈದ ಫಸ್ಟ್ ಒನ್ ಏನಿದೆ ಟ್ರಿಪ್ the first place. ಅಂಡ ಮತ್ತಿನ ಟೈಮ್ ಮಾತ್ರ. ಚೂರು ಪನಿ ಲೇಟ್ ಆಂಡ್. ಕಾಲ ಅಂಡ್. ಚೂರು ಲೇಟ್ ಆಂಡ್ ಈವ್ನಿಂಗ್ the afternoon ಗೆತ್ಯ. ಒಂದು ಹರೀಶ್ ಹರೀಶ್ ವರ್ಕ್ ಕಡೆ ಬಂದ. ಅಭಿ ಬಾಲ್ಸ್ ಬತ್ತಾ. ಸೊ ಇದಕ್ಕೆ ನಾನು ಎಂತ ತೋಡು ಲೇಟ್ ಆಗ್ತದೆ ಬಣ್ಣಾಗ ಬಣ್ಣಾಗ ಲೇಟ್ ಆಗ್ತದೆ ಕಾಣೆ ಪಿದಾರ್ನಾಗ ಮಾತ್ರ ಲೇಟ್ ಆಗ್ತದೆ. ಅಂದ್ ಅದೇ ಮೋಸ. ಸದ್ಯದ ಪೂಜೆ ಒಂಚೂರು ಬೇಜಾರು. ಬೊಕ್ಕ ಲಕ್ಕನ ಕೆಲವೊಂದು ಜನ ಲಕ್ಕನ ಮತ್ತೆ ಲೇಟ್ ಆದ್ ಮಧ್ಯಾಹ್ನ ಲಕ್ಕನ. ರಿಜ್ವಿ ರಿಜ್ವಿ ಹಾಯ್ ಮಾಡ್ಲೆ. ಹಾಯ್ ಬನ್ನಿ, ಹಾಯ್. ಹಾಯ್. ಹಾಯ್ ಬನ್ನಿ ಬಾಬಾ, ಹಾಯ್ ಬನ್ನಿ ಓಲ್ತು. ಹಾಲು ತೂಪುನ ಐತೆಲ್ಲ. ದಾಲಾಗ ಎತ್ಕೊಪ್ಪ ನನಗೆ. ಕೋಲ್ಡ್ ಕೋಲ್ಡ್ ಉಂಡು. ನಾನು ಇವಾಗ ಏರ್ ಮತ್ತೆ ಪೋಪಾರ್. ಎಂಕಲ ರುಚಿ ಬಾಪ ತೂವೊಂದಿಲ್ಲ. ಇದು ಇಂಚನೆ ಸರ್. ಹಲ್ತು ಬಾರಾಗಿ ಬೋ ನಡುಗೆ ರೋದರಿ ಹುಡುಗ ದುರ್ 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 ದುರ್. ಬಂದಿದ್ದಿನ ಪೂರ. ಹಾಯ್ ಅಲ್ಲೇ ದೂರ ಬೈದಿನಿ ನಿನ್ನೆ ಗೊತ್ತಾ? ಮಾತೇನಲ್ಲ ಫೋಟೋ ಶೂಟ್ ಅವನು. ಕಲಲ್ಲಿ ಇದ್ದಿಂತಲ್ಲಿ. ಸ್ಟೈಲ್ ಆಗ್ತವಳು. ಅಯ್ಯಯ್ಯೋ. ಇನ್ನೊಂದು ರಿಯಾಕ್ಷನ್, ರಿಯಾಕ್ಷನ್. ಓಕೆ. ಹಾ. ಅಬ್ಬಿ ಫಾಲ್ಸ್ ತಾರೆ ನಡಕೊಂಡು. ಫಾಲ್ಸ್ ಪೋಂತಿಲ್ಲ, ದೂರ ಬರ್ತದೆ. ಜೋಕ್ನಲ್ಲಿ ಇರತ್ತಾ? ನಿದ್ರೆ ಕನ್ನಡ. ಬಾರಿ ಕಷ್ಟ. ಏತು ದೂರ ಉಂಟು ಗೊತ್ತು ನಡಕೊಂಡು ಒಂದಿಲ್ಲ ಟಿಕೆಟ್ ಪೂರ. ಕುಂತನೆ ತಿಗಲಕ್ಕ ಒಂದು ಅಬ್ಬಿ ಫಾಲ್ಸ್ ಎಂಟ್ರಿ ಮುಲ್ಪ. ಟಿಕೆಟ್ ಅಂತಾರೆ, ಟಿಕೆಟ್ ಮಂತರಿಗೆ ತೂಂದಿಲ್ಲ. 10 ರೂಪಾಯಿ. ಎಂಕುಲು ಪ್ಯಾಕೇಜ್ ಇಡ್ ಬೈದಿನಿ. ಸೊ ಟಿಕೆಟ್ ಅಪ್ಲೈ ಮನ್ಪೇರು ಒಂಚ ಎಂಕ್ಲು ಕಾಲ್ ಮಲ್ತು ಒಂದಿಲ್ಲ ಅಕುಲು ಮನ್ಪುನ ಎಂಕ್ಲು ಮಲ್ಪುನ ದಾದ. ಇದ್ದಿನ ಕ್ಯಾಪ್ ತುಲೆ ಬಾರಿ ಹೊಸ ಸ್ಟೈಲ್. ಇದ್ದಿ ಕಿನ್ನಿನ ಕಿನ್ನಿ ಮುಂದೆ ದಾದ ಗಾಡಿ ಇಡ್ಲ ಪೋರಪ್ಪ. ಟಿಕೆಟ್ ತರ. Ticket ಆತು ಜೈಕ್. ಪುಳಿ ಪುಳಿ ಅಬ್ಬಾ ಸರಿ ಬಿಡು ಸರಿ. ನಾನು ಬಡವ. ಅಲ್ಲಲ್ಲ ತಿನ್ನರಿಗೆ ಪುಡಿಯೇ. ಸ್ಟಾರ್ಟ್ ಮಾಡಿ ಏನು ಮೊಬೈಲ್ ಫಾಲ್ಸ್ ನಡ್ಕೊಂಡ್ ಪೋಂದಿಲ್ಲ ಬರ್ಸ ಬರ್ಬೇಕಾಗ್ತದೆ. ಬಸ್ ಮಲ್ಪೊಡಿ ಸುಮಾರು ವಿಡಿಯೋಸ್ ಉಂಡೆ ನಾ ಎಡಿಟಿಂಗ್ ಆಯ್ತು ಬಿಸಿ ಬಿಸಿ. ಮೋಲ ಗುಟ್ಟೆ ಕೊಲ್ದೆ ಪುಟ್ಟಂದು ಬಲ. ಬಚ್ಚಿಯ ಪಾಪ. ಮೋಲ ಬುಟ್ಟೆ ಕೊಲ್ಲದೆ. ಎಂತಾಗತ್ತೆ ಪಾಪ. ಒಂದು ಅರ್ಧ ಹೋಗಿ ಬಂದೆ, ಅರ್ಧ ಅರ್ಧ ಸ್ವಲ್ಪ. ಒಗ್ಗಟ್ಟಿನಲ್ಲಿ ಬಲವಿದೆ. ಇಲ್ಲದಿದ್ರೆ ಕೈ ತಪ್ಪರು. ಸೈತೇ ಬೈ. ಸೌಂಡ್ ಕೆಂಡು ಕೈತಲ್ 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 ಆಯಪ್ಪ. ಆಕ್ಚುಲಿ ಸ್ಟೆಪ್ ಜತ್ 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 slow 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 ಪೋಂದು. So ಪೂಜೆ ಗೊಂಜಿ ಬಾರ ಕೊಡ್ತಂಗು. ಮಸ್ಯ ಕಮ್ಮಿ ಒಂದು. అర్లయ్య చాలా మల్ల ఫాల్స్ వచ్చింది. ಎಲ್ಲಿ ಇದೇ ಬಲ್ಲ. ಬರ್ತದೆ ಒಂದು ಕಾಲ್ ಕೆಜಿ. ಕುರುಡ ಕೊಡ್ತಿದ್ದೆ. ಕನ್ನಡಕ. ಗಟ್ಟಿ ಮಾತಲ್ಲ, ಗಟ್ಟಿ ಮಾತಲ್ಲ, ಕಣ್ಣು ಕಣ್ಣು. ಅಂದ್ ಅರೆ. ಆಂಧ್ರ ಜಾಂತ ಆಂಧ್ರ ಕನ್ನಡ. ಓಲಿ ಸೌಂಡ್ ಕೇಂದ್ರ ಎದುರು. ಕೈತಲ್ಲ ಫಾಲ್ಸ್ ಮತ್ತೆ ಚೂರು ಅಲ್ಲಿ ಪಂಡೆ ಅನ್ಗೆ ತಗೊಂಡು ಇಲ್ಲಿ ಬಡ ಒಂದು ಮುಂದುವೆ ಅಬ್ಬಿ ಫಾಲ್ಸ್. ಯಾ ಮೊಬೈಲ್ ಕವರ್ ಲಗೆ ತಂದೆಯ. ಫೈನಲಿ ಬತ್ತ ಅಬ್ಬಿ ಫಾಲ್ಸ್. ಬಂದಿವೆ ನಿನ್ನ experience? Time waste total. ಬೇರೆ ಪ್ಲೇಸ್ ಗೊತ್ತಿಲ್ಲ. ದಾಲ್ ಆತ್ಮವಿಶ್ವಾಸ. ಎಂಕಲ್ನ ಇಲ್ಲ ಕೈತಲ್ ಬೊಲ್ಲಲ್ಲ ಬರ್ತೀನಿ ಬರ್ತತಿಗೆ ನೀರು ಬುರುಜಿಲ್ಲ ಕೈ. ಸಾಕಾನ್ ಬಡ ಮೂಜಿಡ್ಲಿ ಕರಂಡ್ ಫೋನಾಗ ಫುಲ್ ಇತ್ತು. ಮಣಿಪಾಲ್ ಉಂದುಲ್ಲ, ಮಣಿಪಾಲ್. ಅವು ಅಲ್ಲಿ ಚೂರ ಅಲ್ಲಿ ಬೇಸ್ಟ್ ಸಾಕಂಡು ಖಾಲಿ ಗೊಬ್ಬರ ಬೈದ್ಯರ 15 ಟಿಕೆಟ್ ಮತ್ತೆ ಹೋದು. ಬೇಗ ಬೇಗ ಬೋದು ದಾದ ತಿನ್ಪ. ಫಾಲ್ಸ್ ಬತ್ತದ ಸಾಕಾಣ್ ಮಸ್ತ್. ಅಂಚ ಅಲ್ಪನೆ ಒಂಜಿ ಮಜ್ಜಿಗೆ ತಂಡ ಬೊಕ್ಕ ಇತ್ತೆ ಚರ್ಮುರಿಗೆ ತೊಂದರೆ ಮಸ್ತ್ ಕೊಡ್ತೇವೆ ಚರ್ಮುರಿ. ಅಂಚ ಒಂಜೆಗೆ ತೊಂದಿ ಮೂರು ಜನ ಕೊಟ್ಟಿಗೆ. ರಿದ್ವಿ, ಪೂಜಾ, ದಿವ್ಯ ಉಲ್ಲ. ಒಂಜಿ ಪ್ಲೇಟ್ ಈತು ಕೊಡ್ತೀರು ನಿಕಲೆ ಮೂರು ಜನಕ್ಕೆ ಯಾವುಂಡು. ಮಸ್ತ್ ಕೊಡ್ತೀರತ, ಮಸ್ತ್ ಟೇಸ್ಟಿ ಅದು ಉಂಡು. ಎಂಕಲೆಗ್ ವೆಯ್ಟ್ ಮಲ್ತೊಂದಿಜ್ಜರತ ನಾನು ಅಂದ್ ಬೇಜಾರ್ ಮಲ್ತೀರಿ ಫುಲ್ ಅಂದ್. ಅವನುಂಟು ನನ್ನ ಹೋಟೆಲ್ ಹೋಗ್ಬೋದು. ಹೋಟೆಲ್ ಹೋತು ನಿಸರ್ಗದ ಉಂಟು. ಹಾಂ, ನಾವಾರೇನು ಪೋಯ್ ಎಲಿಫೆಂಟ್ ಗೊತ್ತದೆ. ಇಲ್ಲೇ ಸೈಟ್. ಆ ಬೆಚ್ಚಿಡಲಿ, ಆ ಬೆಚ್ಚಿಡಲಿ ವಿದ್ಯುತ್ ಯಾವ್ದು? ಯಾವ ಗುಲ್ಲೆ ನೀರು. ಒಣಸಿಗೆ ಸುರಜನ ಬಡಾಪ್ನೇರೆ ಎಲ್ಲ ಒಂಜಿ ರಡ್ಡ್ ಮೂ ರಡ್ಡ್ ನಿದ್ರೆ ಆಂಡ್. ಅಡ್ಡ ನಿದ್ರೆ ಅದು ಮಕ್ಕಳು ಬೈದಿನ್ನೇ ಜಪ್ಪಾರೆ ಎಂದು ಒಂದು ಕುಸಲ್ ಲೇಖರೆ. 3 ಗಂಟೆ ಲಕ್ಕದಿರ ಅಂಚ. ಕುಸಲತ್ ಕುಸಲ್ ವತ್ತರೆ ಕುಸಲ್ ನಗರ. ಬಾಬು ಆಂಬೋಡೆ ಅವು ಮನಿ ಪಂದೆ. ಬಸ್ ಮಲ್ಪುನಲ್ಲ ಕ್ಯಾಂಪ್ ನರ್ಸ್ ಬೈದ. ತುಲೆ ಮದಿ ಮೈ ಬಕ್ಕ. ಟ್ರಿಪ್ಪು ಬರ್ನ ಜೋಕ್ಲೇನ್ ಮತ್ತೆಲ್ಲ ಜೋಕ್ಲೇನ್ ಪೂರ ತರೋಡತ್ತ. ಯಾ ಕೋಡೆ ಅಬ್ಬಿ ಇನ್ನೊಂದು ಇಕ್ತೀನಿ ಫ್ರೂಟ್ಸ್ ದಾಲಗೆ ತಂಗೆ. ಅಲ್ಲಿ ಫ್ರೂಟ್ಸ್ ಅಂದ್ ಕಿರತ್ ಕಿರತ್ ಕೊಡ್ತದೆ. ನಂಗೆ ಬಿರಿಯಾನಿ ಆರ್ಡರ್ ಮಾಡಿದ್ದೀನಿ. ಮಾತೆಲ್ಲ ಬಿರಿಯಾನಿ ತಂದಿದ್ದೀನಿ. ಇನ್ನೊಂದು ತಿಂಡಿ. Top in town luxury. ಒಲ್ಪೊಂದು Kushal Nagar top in town ಪುನಸ್ ಮಲ್ತೀನಿ. Okay. ದಾಂಚನ sweet ಬೀಡ ಬೋರ್ಡ್ ಐಕ್. ಸ್ವೀಟ್ ಬೀಡಗೆ ತೊಂದರೆ ಬೈದಂಡು ಸುರಜನ ಲೆಕ್ಕ. ಸುರಜನ ಎಂಕೊಂದು ಸ್ವೀಟ್ ಬೀಡ. ಹಾ, ಅಲ್ಲುಂಡದ ಲೋ ಪ್ಲೇಸ್. ಕುಶಾಲ್ ನಗರ, ಮಡಿಕೇರಿ ವೆದರ್ ತುಲೆ. ಕುಶಾಲ್ ನಗರ್. ಕುಶಾಲ್ ನಗರ, ಕೊಡಗು. ಕೊಡಗು. Pin code board 571234. ಬಲೆ ಮುಲುಂಡು ಬಿ ಎಂ ರಸ್ತೆ. ಒನಸ್ ಓಕೆ ಓಕೆ ಇತ್ತುಂಡು. ಒಂತೆ ನೆತ್ತಲಕಾಯಿ ಟೊಮೆಟೊ ಬತ್ತುಗು ಗ್ರೇ ಪಾಡ್ಲಕ್ಕೆ ಪೀಠ. ಪೀಡ ಪೀಡ ಎರೆ 10 ರೂಪಾಯಿ ಕೊರ್ನಿ. ಏತ್ ವರ್ಷ ಉಂಡ ನಾಲೇನು ವರ್ಷ ಪಿರ ಆರು ಕೊಡ್ತೀನ ಕಾಸು. ಪೊಲ್ಸುಗೆ ನಂಚೆನ ಸಿಕ್ಕ ಕೊರಿಯಗೆ ನನ ಬರ್ಬಾತ ಪೆನ್ನ ಪೊಲ್ಸದ ಕಾಸು ಕೊರಿ ಇರತ್ತ. ನನ್ನ ಪುಟ್ ಪಾಕ್ತಿ ಬರ್ ಆರು ಕೊರ್ನಿಗೆ. ಅಂದಾರೆ ಗೊತ್ತು. ಯಾನ ಯಾನ್ ಐಕಿತ್ತಲ್ಲ ಖರ್ಚು ಮಲ್ಪನ ಕಾಸು ರಬ್ಬರ್ ಪಾಡ್ದಿದ್ದೆ ಮೇರೆಗೆ ಅವೇ ಅವು ತಿಂಗಳಿತ್ತನೆ. ಆ ಪೀಡದೆ ಆಯನ ಆಯನ ರಿಚ್ ಆಪೆ ಅನ್ಪುವರ ಆಂಡ ಏನು ನನ್ನನ್ನು ಬಡವಿದ್ಯಾ ಐಸ್ ಕ್ರೀಮ್ ಅಂತ ಪೊಲ್ಸದ ಕಾಸು ನಾಲ್ಕೈದು ವರ್ಷ ಪಿರತ್ತ ಕಾಸು ಅದನ್ನ ಎಲ್ಪ ರೂಪಾಯಿ ಇತ್ತು ಖರ್ಚು ಮತ್ತೆ 10 ರೂಪಾಯಿ. ದೊಡ್ಡ ಕಾರ ಅವ ಎಂಕಲ ಬರ್ತ್ಡೇ ಬಾಯ್ ಬರ್ತ್ಡೇ ಬಾಯ್. ಕಪ್ಪ.